ಎಲ್ಲ ಕಥೆನೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ದಾವಣಗೆರೆ, ನಿಪ್ಪಾನ್ ಪೇಂಟ್ಸ್, ಅಸ್ತ್ರ ಗ್ರೂಪ್, ಸದ್ಗುರು ಸೋಪ್. ಸೋಲ್ಮೆಲು ಈ ದೇಶದ ಪ್ರಧಾನಿಯಾದಿತ್ತಿನಂಚಿತ್ತಿನ ಮಣ್ಣಿನ ಮಗ ಪನ್ನಂಚಿತ್ತಿನ ಬೀಡ್ದಾಲಿ ಪನ್ನಂಚಿತ್ತಿನ HD ದೇವೇಗೌಡರು ಈ ಜಾಗಗೆ ಬತ್ತದ ಪ್ರಾರ್ಥನೆ ಮಲ್ದೇರು. ಅಂಚನೆ ಈ ಜಾಗಗೆ ಬತ್ತಿ ನಡೆದ ಬಕ್ಕ ರಾಕಿಂಗ್ ಸ್ಟಾರ್ ರಾಕಿ ಭಾಯ್ ಯಶ್ ಪ್ರತಿ ಒಂಜಿ ಸಿನಿಮಾಡ್ಲ ಗೆಲ್ಮನ ತಗೊಂಡರು. ಅಂಚತ್ರ ಇನಿಕ್ಲ ಯಶ್ನ ಒವೇ ಸಿನಿಮಾ ಬುಡುಗಡೆದ ಪೊರ್ತುಡ್ಲ ಈ ಒಂಜಿ ವಿಶೇಷವಾಯಿನ ಕಾರ್ಮಿಕದ ಜಾಗಗೆ ಬತ್ತದ ಪ್ರಾರ್ಥನೆ ಮಲ್ಪೇರು. ಅಂಚನೆ ಕನ್ನಡದ ಅಭಿನೇತ್ರಿ ಭಾರತಿ ವಿಷ್ಣುವರ್ಧನ್ ಮೇರ್ಲ ಈ ಒಂಜಿ ವಿಶೇಷವಾಯಿನ ಕಾರ್ಮಿಕದ ಜಾಗಗೆ ಏಪಲ ಬರೋಂದೆಪ್ಪೇರು. ಅಂಚಿತ್ತಿನೊಂಜಿ ವಿಶೇಷವಾಯಿನ ತುಳುವ ನಾಡದ ಕಲೆ ಕಾರ್ಮಿಕದ ಜಾಗದ ಕಥೆನೆ ನಮ್ಮ ಇನಿತ ಯಲಾಕ. ಈ ಜಾಗಡ್ ಒಂಜಿ ದೇವಲ್ಯ ಉಂಡು. ಈ ದೇವಲ್ಯಗೂ ಒಂಜಿ ವಿಶೇಷವಾಯಿನ ಪರಕ್ಕೆಲ ಉಂಡು. ಆ ಪರಕ್ಕೆ ಪಂಡ ಮಣ್ಣದ ಗೊಂಬೆಲೆಯನ್ನು ಕೊರ್ಪಿನಂಚಿತ್ತಿನ ಪರಕ್ಕೆ. ಈ ಒಂಜಿ ಕ್ಷೇತ್ರಗೂ ಬತ್ತದು ದಾದ ಪ್ರಾರ್ಥನೆ ಮಲ್ತನುವನ ಆ ಒಂಜಿ ಪ್ರಾರ್ಥನೆಗೆ ಫಲ ತಿಕ್ಕಣಂದಾಂಡ ಪಂಡ ಎನ್ನು ದಿನ ಕಾರ್ಯ ಜಯ ಆನಂದಾಂಡ ಕೆಲಸ ಆಯ್ನೆಡ್ದು ಬಕ್ಕ ಈ ಜಾಗಗೆ ಬತ್ತದು ಆ ಮಣ್ಣದ ಗೊಂಬೆದಂಚಿತ್ತಿನ ಪರಕ್ಕೆಲೆಯನ್ನು ಒಪ್ಪ್ಯವನ ಕ್ರಮ. ಅಂಚತ್ರ ಈ ಜಾಗಗೆ ದಿನೋಲ ಅವೆತೋ ಜನ ಒಲ್ತೊಲ್ತುರ್ದು ಬರೋಂದುಲ್ಲೇರು. ಅಕಲ್ನ ನೆನೆತಿ ಕಾರ್ಯ ಜಯ ನೆಡ್ದಾತ್ರ ಈ ಜಾಗಗೆ ಬತ್ತದು ಮಣ್ಣದ ಗೊಂಬೆಲೇನು ಪರಕೆದ ರೂಪಡು ಕೊಡೊಂದುಲ್ಲೇರು. ಈ ಮಣ್ಣದ ಗೊಂಬೆದ ಪರಕೆದ ಕಥೆದಾದ ನೆತ್ತ ಪಿರೌದ ಒಂಜಾತ್ ವಿಶೇಷ ಕಾರ್ಮಿಕೊಲ್ದಾದ ಒಂದೇನು ಪೂರ ತಿರುಗ ಬಲೆ ಎಲ್ಲ ಕತೆ. ಜಾಗಡ್ ಮಣ್ಣದ ಪರಕೆದ ವಿಶೇಷವಾಯಿನ ಪರಕೆರ್ದಾತ್ರ ಇಡೀ ಕರ್ನಾಟಕ ಮಾತ್ರತ್ ಬೇತೆ ಬೇತೆ ರಾಜ್ಯದ ಜನಕುಲು ಬರೋಂದೇ ಉಲ್ಲೇರು. ಇತ್ತೆ ಒರಿಯರ್ದೊರಿ ಪ್ರಚಾರ ಆದು ಒಲ್ಪೊಲ್ಪೊರ್ದು ಜನ ಬರೆಸರು ಮಲ್ತೊಂದುಲ್ಲೇರು. ಬತ್ತಿನ ಕಲೆಗೆ ಈ ಜಾಗಡ್ ವನಸದ ಅಂಚನೆ ಮಾತ ರೀತಿಯ ವ್ಯವಸ್ಥೆ ಎಲ್ಲ ಮುಲ್ಪದ ಆಡಳಿತ ಮಂಡಳಿದ ಕುಲ್ವಲ್ದೇರು. ಈ ಒಂಜಿ ವಿಶೇಷವಾದ ಕ್ಷೇತ್ರಗೂ ಬತ್ತದು ಮುಲ್ಪ ಪ್ರಾರ್ಥನೆ ಮಲ್ತೊಂಡು ಹಿಡಿದು ಬೊಕ್ಕ ಮತ್ತೊಂದು ಬೈದಿನಂಚಿತ್ತಿನ ಆ ಮಣ್ಣದ ಗೊಂಬೆಲೆನು ಪಾಟ್ರೆಲ್ಲ ಒಂಜಿ ಜಾಗುಂಡು. ಅವು ಈ ದೇವಸ್ಥಾನದ ಕೈತಳ್ಳೆ ಉಪ್ಪುನಂಚಿತ್ತಿನ ಒಂಜಿ ಜಾಗಡು. ಅಲ್ಪ ಇನಿ ತಲ ಕೋಟಿ ಕೋಟಿ ಇಂಚಿತ್ತಿನ ಮಣ್ಣದ ಗೊಂಬೆದ ಪರಕೆಲು ಬೈದನು. ಅವೆಲ್ಲ ಅಲ್ಪ ರಾಸಿ ಪಾಡ್ದೀತೇರು. ಅಂಚಂದು ಏರ್ಲ ಆ ಗೊಂಬೆಲೆನು ಹೋದು ಮುಟ್ಟು ಲೆಕ್ಕಜ್ಜಿ ಅತ್ತಂದಾಂಡ ಕಂತಿನ ಪರಕೆನು ಅಕುಲೆ ಪಾಟುಲ್ಲ ಅತ್ತು. ಆ ಪರಕೆಲೇನು ಪಂಡ ಗೊಂಬೆಲೇನು ಮುಲ್ಪದ ಅರ್ಚಕೆರಡ ಕೊರುಡು ಆರ್ ಅವೇನು ಕೊನೋದು ಆ ರಾಶಿಗೆ ಪಾಡುವೆರು. ಅಂಚ ಪಾಡೊಡ್ಡಲ ಒಂಜ ಹತ್ತು ಕ್ರಮಕ್ಕುಲುಂಡು. ಐತ ವಿಧಿಕ್ಲೇನು ಪೂರ ಮಲ್ತಿ ನಡೆದು ಬೊಕ್ಕ ಅವೇನು ಆ ರಾಶಿಗೆ ಪಾಡುವೆರು. ಮುಲ್ಪ ಗೊಂಬೆದ ಪರಕ್ಕೆ ದಾಯ ಬತ್ತಿನ ಪಂಪಿನೆಕ್ಲ ಒಂಜಿ ವಿಶೇಷ ಕಥೆ ಉಂಡು. ಅವೇನು ಮುಲ್ಪದ ಕ್ಷೇತ್ರದ ಕಳನೆ. ಸಾಧಾರಣ 1000 ವರ್ಷದ ಇತಿಹಾಸ ಇತ್ತಂಚಿನ ದೇವಸ್ಥಾನ. ದುಂಬುಡು ದಿಂಚಿಲ ಮೂಲು ವಿಶೇಷ ಒಂಜಿ ಪರಕ್ಕೆ ಬಣ್ಣದೊಂದುಂಡು ಆ ಮಣ್ಣದ ಬೊಂಬೆ ಒವ್ವೇ ಒಂಜಿ ಸಮಸ್ಯೆ ಬತ್ತಂಡ ದೇವರ ಪ್ರಾರ್ಥನೆ ಮಲ್ತೊಂದು ಪೋವಡು ಮಣ್ಣದ ಬೊಂಬೆಯನ್ನು ಪರಕೆದ ರೂಪಡು ಉತ್ಸವ ಪರಿಹಾರ ಆಗಿ ಬೊಕ್ಕ ಕೊರ್ಪಡು ಆ ಉಂದೆ ಅಂಚಾಂದ ಆ ಪರಕೆನ ಕೊರನಾಗ
ಒಂಜಿ ಸೇರಿ ಹರಿ ಒಂಜಿ ತಾರಾಯಿ ಕಾಣಿಕೆ ದುಡ್ಡು ದೀದು ದೇವರ ಸನ್ನೆ ಒಪ್ಸಾವಡು. ಮಧ್ಯಾಹ್ನ ಬಲ್ಪದ ಪೂಜೆ, ಮಧ್ಯಾಹ್ನದ ಪೂಜೆ, ಬಯ್ಯದ ಪೂಜೆ, ಒಂದು ಮೂಜು ಪೊರ್ತು ದೇವಸ್ಥಾನ ಪೂಜೆ ನಡ್ತೊಂದುಂಡು. ಕೊರೋನಂಚಿನ ಪರಕೆ ಮೇಲೆ ಒಂಜಿ ಪರಕೆದ ಬನ ಒಂಜಿ ಉಂಡು, ಪರಕೆ ಕೊಂಡು ದೀಪ ಜಾಗ ಅವು ಪಂಡ ದೇವರ ಪ್ರತ್ಯಕ್ಷ ಆತನ ಜಾಗ ದುಂಬುಡು ಒಂಜಿ ಪ್ರಶ್ನೆ ಹೋಗಿ ಬರ್ತಂಡು. ಅಲ್ಪ ಒಣದೇನು ಒಪ್ಸಾಣ ದೀಪ ನಾವು ಕೊಂಡೋ ದೀಪ ಇರುವಂಡ ಎಂಕ್ಲೆ ಪೂಜೆ ದಾಕ್ಲೆ ಬಟ್ ನಕ್ಲೆ ಕೊಂಡೋದು ದೀದು ಪೂಜೆ ಮಾಡ್ತಾ ಬರ್ಬೋಣ. ವರ್ಷ ಪ್ರತಿ ಒಂದು 10-16 ಉತ್ಸವಾದ ನಡಪರುಂಡು ದೇವಸ್ಥಾನಗಳು. ಜಾತ್ರೆ ಉತ್ಸವ ಉಂಡು, ಶಿವರಾತ್ರಿ ಉಂಡು, ಗಣಪತಿ ಬೇತೆ ಬೇತೆ 16 ಉತ್ಸವದಿದೆ. ಅಕ್ಕಲ ಸೇವಾ ಭಕ್ತಿ ಅಕ್ಕಲ ಸೇವೆ ಇತ್ತು ಪಂಡ್ಯ ನಾಡ ಈಗ ಸಂಬಂಧಪಟ್ಟ ಸೇವೆ ಇಲ್ಲ ನಡಪರ ಸಾಧ್ಯತೆ ಉಂಟು ಮಲ್ತೊಂದಿಲ್ಲ. ದುಂಬು ಏನು ಸಾಧಾರಣ ಇನ್ನೊಂದು 5 ವರ್ಷದ ಎನ್ನ ಇತಿಹಾಸ ದುಂಬುಡು ಹೆಂಚಿನ ಇತ್ತು ಮಂಡ ಈ ಕಂಜಿ ಪೆದ್ದ ಕಂಜಿ ಬಾರ್ಜಿನಂಡ ನರಮ್ಮನಿ ಪೆದ್ದಿಯರ್ನಾಂಡ ಅಂಚಿನ ಕಂಜಕ್ಕೆ ಪಂಜಿಲ್ನ ಉಪದ್ರ ಇತ್ತಂಡ ಎರ್ತೇನೆ ಒಂಜಿ ಎಲಿಕುಲು ಉಪದ್ರ ಉಂಟು ಇಂಚಿನ ಪೂರ ಸಾಮಾನ್ಯ ಇತ್ತಂಡೆ ಇತ್ತೆ ಸಾಧಾರಣ ಪ್ರಪಂಚ ಒವು ಉಂಡು ಕಂಡ್ರೆ ಮಾತಲ್ಲ ಪರಕ್ಕೆ ಕೊಡ್ತೀರಿ ಆಪುಂಡು ಅಕ್ಲ ಮಕ್ಕಳ ಬಣ್ಣ ಬೇಲೆ ಆಯ್ ಬುಕ್ಕನೇ ಕೊಡ್ಪುಣ ಐನ ಹಿಡ್ದ ರೈಟ್ ಒಂಜಿ ವಿಶೇಷವಾದ ದುಂಬೆ ಕೊಡ್ತು ಮಲ್ಪುಣ ಕ್ರಮ ಇಜ್ಜಿ ಅಂಚ ದುಂಬು ಬಾರಿ ಕಮ್ಮಿ ಇಂಚ ಇತ್ತ ಬರಕ್ಕೆ ಜಾಣ ಅಪ್ಪಾಗ ಆಕಲಕ್ಕಲೆ ಮಲ್ತೊಂದು ಬರ್ತಿದ್ರು ಈ ಕೊಪ್ಪದಕ್ಲೆ ಎಂತ ಮಲ್ತು ಬರ್ತಿದ್ರು ಇತ್ತ ಐಕ್ ಬೋಡನಿ ವ್ಯವಸ್ಥೆ ಮೂಲ ದೇವಸ್ಥಾನ ಮಲ್ತಾನೆ ವ್ಯವಸ್ಥೆ ಕೊರೋನಾಗ ಒಂಜಿ ಸೇರ ಒಂಜಿ ತಾರ ಕಾಣಿಕೆ ಇದ್ದಿದ್ದು ಕೊರೋಡು ಅಕ್ಲಿ ಮದ್ವೆ ಆಯ್ ಬುಕ್ಕು ಮಣ್ಣದ ಆಣದ ಬಣ್ಣಲ್ಲ ಬಣ್ಣದ ಕೊರ್ಪ ಬಣ್ಣದ ಅಕ್ಲಿ ಬಣ್ಣದ ಬಣ್ಣ ಆಯ್ ಬುಕ್ಕದೇ ಕೊರ್ಪಣ ಕೊರ್ರ ದುಮ್ಮು ಕೊರ್ರಜ್ಜಿ ಅಂಚ ದುಮ್ಮು ಒಂಜಿ ಇತ್ತುಂಡು ಕರಿಮಣಿ ಸಮೇತ ಅಂದಿತ್ತಂಡು ಇತ್ತ ಕರಿಮಣಿ ಸಮೇತ ಇತ್ತಿಪ್ಪುಂಡು ಬೊಂಬೆಡು ಆಂಡ ರಡ್ಡು ಬೊಂಬೆ ಜೋಡಿ ಗೊಂಬೆ ತೊಟ್ಟಿಲು ಬಾಲೆ ವಿಶೇಷ ಅಲ್ಲ ತೊಟ್ಟಿಲು ಬಾಲೆ ಕೊಡ್ಕೊಂಡು ಇತ್ತ ಈ ಜೋಕ್ಲಿ ವಿದ್ಯಾಭ್ಯಾಸ ಪೂರ್ತಿ ಕೆಲವು ಜೋಕ್ಲಿ ಪೆನ್ನು ಪುಸ್ತಕಗಳು ಒಂದು ಪೂರಲ್ಲ ಇತ್ತ ಎಡ್ಡೆ ಜನಕ್ಲಿ ಒಂಜಿ ಎಡ್ಡೆ ಅಭಿಪ್ರಾಯ ಬರ್ತದೆ ಎಡ್ಡೆ ಕಾರ್ಣಿಕಲ್ಲ ಉಂಡು ಎಂಕ್ಲಿ ಉದಾಹರಣೆಗೆ ನಿಕ್ಲಿತ್ತೆ ಪರಕ್ಕೆದ ಬನನ್ ತುಯ್ಯಾರೆಡ ಆಯ್ತು 125% ಆತ್ರನೇ ಬಾಡ್ನ ಬರ್ಕೆ ಮೂಲ ಉಂಚಿ ಪೇಮಂಡ ಅವನ್ನ ಈಶ್ವರ ದೇವರಿಗೆ ಭಸ್ಮ ವಿಶೇಷ ಮುಲ್ತ ದೇವರಿಗೆ ಭಸ್ಮಲ ಬೋಡು ಐತೆ ಮಂಡಲ ಬೋಡು ಈ ಶರೀರ ಮಂಡಲ ಹಾಕೊಂಡು ಭಸ್ಮಲ ಹಾಕೊಂಡು ರಡ್ಡು ಕಾರಣ ಅವರ ದೇವರಿಗೆ ಭಸ್ಮಲ ಹಾಕೊಂಡು ಇಂಚಿದ ಮಂಡಲ ಹಾಕೊಂಡು ಅವನ ದೇಶಗಳು ಮಂಡಲ ಬಿತ್ತು ಪ್ರೀತಿ ಬತ್ತಂಡು ಒಂಜಿ ಮೊದಲು ಒಂಜಿ ಸಾಧಾರಣ ಸರ್ ನಾವು 150 ವರ್ಷದ ದುಂಬುದ ಕತೆ ಹೆಂಗೆ ಗೊತ್ತಿ ಯಾರಿ ಮುತ್ತ ಆತ ಅದೇ ಒಟ್ಟೆ ನಮ್ಮ ಅಜ್ಜಿಯರು ಪೂಜೆ ಅಂತ ಇರ್ತಾರೆ ಅಪ್ಪ ನಡ್ತೊಂದು ಉಂಟು ಇದು ಈ ತತ್ತಿ ಬರಬೇಕು ದುಂಬುದ ಎಡ್ಡೆ ನಡ್ತೊ ಇತ್ತೇನೆ ರುದ್ರಾಭಿಷೇಕ ಸರ್ವಸೇವೆ ಅಡ್ಬೇಕು ಶತರುದ್ರಾಭಿಷೇಕ ಏಕಾದಶ ರುದ್ರಾಭಿಷೇಕ ಮೊದಲು ಸೇವೆಲು ಓ ಪಂಡೆ ಐನೂರು ಅನುಕೂಲತೆ ಉಂಟು ಸಹ ಮಲ್ಪ ವಿಶೇಷವಾದ ಅಕ್ಲಕ್ಕೆಲ್ಲ ತೊಂದರೆ ಬತ್ತಲಕ್ಕೆ ಭಾರಿ ಒಂದು ಸಂತೋಷ ಲಾಭ ಉಂಟು ದಯಮಂಡ ಹಳ್ಳಿ ಆತ ಸಿಟ್ಟಿನೆಲ್ಲ ಗಜಿ ಬೀಜಿ ಒಂದು ಅಂಚಿನದೆಲ್ಲ ಹೊರಚಿದ್ದೀಜಿ ಅಕ್ಲೆ ಬತ್ತಲಕ್ಕೆ ಸಂತೋಷ ಆಗೋದು ಖುಷಿ ಆಗೋದು ಬಂದಾಗ ದಯಮಂಡ ಇತ್ತೇ ತುಲ್ಲಿ ಒಂದು ಹಳ್ಳಿದ ಪ್ರದೇಶ ಹಣದ ಎದ್ದು ಒಂದು ಬುಳ್ಳಿದ ಒಂದು ಕೊರತೆ ಇರ್ತದೆ ಅವ್ರಿಗೆ ಡೊನೇಟ್ ಮಾಡ್ತಾರೆ ಅದನ್ನ ಮನಸ್ಸು ಈಡೇರ್ನ ಇಡ್ದಾರ ಅಂಚಿನ ತೊಂದರೆ ಜಿ ಅಲ್ಪ ಭೃಗು ಋಷಿನಕ್ಲೆ ಭೃಗು ಮಹರ್ಷಿ ತಪಸ್ ಮಾಡ್ತಾರೆ ಜಾಗ ಅಲ್ಪ ಸ್ವಲ್ಪ ಪ್ರತ್ಯಕ್ಷ ಅಲ್ಪ ಜಾಗ ಇಟ್ಟು ಗಾಡಿ ಆಂಡು ನನ್ನ ಉದ್ದೇಶ ಅವಧಾಲ ಆಯ್ತು ಕರೆಕ್ಟ್ ಗೊತ್ತಿದ್ದೆ ಸ್ವಲ್ಪ ದೇರ ಮುಖ ಮುಖ ನಮ್ಮದು ಬರ್ಬೋಣ ಅಡ್ಡ ಕಾರಣಲ್ಲ ಉಂಡು ಮಣ್ಣದ ಬಿತ್ತು ಪ್ರೀತಿ ನಾಗಗಳು ಉಂಟು ನಾಗಾಗಿ ಭಾರಿ ಭಾರಿ ಪ್ರೀತಿ ನಾಗ ಈಶ್ವರನ ಒಂಜಿ ಬಿಂದಿಟ್ಟಿದ್ದಂತೆ ಅಂತ ಇತ್ತು ಈಶ್ವರ ಪೂಜೆ ಒಂದುಂಟು ದಯಮಂಡ ಒಂಜಿ ಬೇರೆ ಗುರುರಾಜ ಭಟ್ರ ಆರು ದುಂಬುಡು ನಾಗ ಆರಾಧ ಅದಿಪ್ಪರಲ್ಲ ಯಾವ ಓಡೋದು ಮಣ್ಣದ ಪ್ರೀತಿ ತಾಯಿ ನಾಗ ಪರ್ಲ ಯಾವ ಆರಗಲ ಒಂದತ್ತೆ ಸ್ಪಷ್ಟಜ್ಜಿ ಅಂತೂ ಅದು ಈಶ್ವರ ಪೂಜೆ ಇತ್ತೆ ಸದಾಶಿವರುದ್ರನ್ನೇ ಪೂಜೆ ದೇವರಿಗೆ ಸದಾಶಿವರುದ್ರರಿಗೆ ಪರಿವಾರ ಗಣಪತಿ ದೇವರಲ್ಲಿ ಒಂಜಿ ಗಣಪತಿ ದೇವರು ಮಾತ್ರ
ಬುಗಾಲ ದೈವಲು ಕಿಲ್ಚಾಮುಂಡಿ ಓಡವಂತೆ ಮೇಲು ಮುಲ್ತ ಭೂತ ದೈವಣ್ಣ ಕಿಲ್ಚಾಮುಂಡಿ ಅಂಜಂದು ಈ ಒಂಜಿ ಗೊಂಬೆದ ಪರಕೆ ನಡಪುನಂಚಿತ್ತಿನ ವಿಶೇಷವಾದ ಕಾರ್ಣಿಕದ ಜಾಗವು ಆ ಜಾಗಗೆ ಆ ಪುದರ್ ಬರ್ರ ಕಾರಣದಾದ ಮುಲ್ಪ ನಿಲಾಯತಿನ ಶಕ್ತಿಯೇರು ದಾಯಿಗೆ ಗೊಂಬೆದ ಪರಕೆಗೆ ಆ ದೇವಿರು ಒಲಿವೇರು ಒಂದೇ ಪೂರ ತಿರುಗ ಬಲೆ ಎಲಾಕತೆ ಗೊಂಬೆದ ಪರಕೆ ಬಂಡ ಮಲಮಲ್ಲ ಗೊಂಬೆಲೇನು ಕನ್ಪಿಲೆಕ್ಕ ಇಜ್ಜಿ ಮಣ್ಣಿಡು ಮಲ್ದಿನಂಚಿತ್ತಿನ ಎಲ್ಯ ಗೊಂಬೆ ಅವು ಮದ್ಮೆ ಹತ್ತು ಜಿಂದಾಂಡ ಆಣನ ಪೊಣ್ಣನ ಪಣ್ಣ ಮದ್ಮಯನ ಮದ್ಮಲ್ನ ಗೊಂಬೆನ ಕಂತದ ಪಾಡೋಡು ಅವಲ ಪಾಡುನಿಯ ಪಂದ ಪಂಡ ಮದಿಮೆ ಆಯ್ನೆಡ್ದು ಬಕ್ಕ ಪಂಡ ಎನ್ನುದಿನ ಕೆಲಸ ಆಯ್ನೆಡ್ದು ಬಕ್ಕ ಎತ್ತೋ ಕಾಲೋಡ್ದಿಂಚಿ ಜೋಕುಲ ಒಂದಿನ ಕಲೆಗೆ ಜೋಕುಲ ಆನಂದಾಂಡ ಈ ಜಾಗಕ್ಕೆ ಆ ಒಂಜಿ ಬಾಲ್ಯದ ಗೊಂಬೆ ಐತ ಒಟ್ಟುಗು ತೊಟ್ಟಿಲ್ದ ಗೊಂಬೆದ ಒರುನು ಕಂತದು ಈ ಜಾಗಕ್ಕೆ ಅರ್ಪಣೆ ಮಲ್ಕೊಡು ಸಂದಾವಡು ಪರಕಿನ ಈ ರೀತಿಡು ಊಟಾವಡು ಅಂಚನೆ ಇತ್ತ ಕಡಲ್ಡು ಮಚ್ಚೊಂಗುಲ ಬೋಂಟೆ ಮಲ್ಪನ ಕಲೆಗೆ ಮೀನ್ದ ಒಂಜಿ ವ್ಯವಸ್ಥೆ ಆಯ್ಜಿಂದಾಂಡ ಸರಿಕಟ್ಟಿಡು ಮೀನ್ ತಿಕ್ಕಿಜಿಂದಾಂಡ ಮೀನುದ ಪರಕೆ ಅಂಚನೆ ಇಲ್ಲದ ಪೆತ್ತ ಕೈಕಂಜಿಲೆಗೆ ದಾದಾಂಡಲ ಸಮಸ್ಯೆ ಆನಂದಾಂಡ ಸೀಕು ಸಂಕಟ ಬತ್ತನಂದಾಂಡ ಅತ್ತಂದಾಂಡ ನುಂಗು ಇಂಚಿತ್ತಿನ ಸಮಸ್ಯೆలు ಬತ್ತನಂದಾಂಡ ಪೆತ್ತದ ಅತ್ತಂದಾಂಡ ಏರುತ್ತಾ ಆ ಮಣ್ಣದ ಗೊಂಬೆಲೆಯನ್ನು ಕಂತದು ಈ ಜಾಗ ಕೊರಡು ನನ್ನ ಕೆಲವರಿಗೆ ಇಲ್ಲು ಕಟ್ಟೋಡು ಬಂದು ನಾವು ಹೆಚ್ಚಿನ ಕಲೆಗೆ ಉಪ್ಪುನಂಚಿತ್ತಿನ ಒಂಜಿ ಆಸೆ ಇಲ್ಲು ಕಟ್ಟೋಡು ಒಂದು ಮನಸ್ಸಿತ್ತು ನಂದಾಂಡಲ ಕೈಟ್ ಕಾಸಿಜ್ಜ ಅಂದೆ ಎತ್ತದೆಪ್ಪುನಂಚಿತ್ತಿನ ಪೊರ್ತುಡು ಈ ಜಾಗಕ್ಕೆ ಪ್ರಾರ್ಥನೆ ಮಲ್ತೊಂದು ಪೊರ್ಲುದ ಇಲ್ಲನ್ನು ಪೊರ್ತುಡೆ ಕಟ್ಟಿದಿನ ಅವೇತೋ ಸಾರ ಕಟ್ಲೆ ಕಥಕುಲು ಈ ಒಂಜಿ ಕ್ಷೇತ್ರದ ಪಿರೌಡುಂಡು ಅಕುಲುದಾದ ಮಲ್ಪೋಡು ಬಂಡ ಇಲ್ಲು ಪುರ ಕಠಿಣಾಯಿ ನೆಡ್ದು ಬೊಕ್ಕ ಆ ಇಲ್ಲು ಬೊಕ್ಕೆಲಾಯಿ ನೆಡ್ದು ಬೊಕ್ಕ ಈ ಜಾಗಕ್ಕೆ ಬತ್ತದು ಪಂತಿನ ಪರಕೆದ ಲೆಕ್ಕನೆ ಎಲ್ಲಿಯ ಒಂಜಿ ಇಲ್ಲದ ಊರನ್ನು ಪಂಡ ಮಣ್ಣದ ಇಲ್ಲನ ಕಂತದು ಒಪ್ಪ್ಯಾವಡು ಅಂಚನೆ ಕಂಡೊಡುದು ಆದಾಂಡಲ ಹೆಚ್ಚು ಕಡಿಮೆ ಆನಂದಾಂಡ ಬುಲೆಸಲಕ್ಕೆ ಹೆಚ್ಚು ಕಡಿಮೆ ಆನಂದಾಂಡ ಆ ಬುಲೆತ್ತ ಉರುತ್ತ ಗೊಂಬೆನ ಕತ್ತದು ಒಪ್ಪ್ಯಾವಡು ಅಂಚತ್ರ ಮೂಲು ಓವು ಉಂಡು ಓವು ಇಜ್ಜಿ ಪನ್ಪಿಲೆಕ್ಕಜ್ಜಿ ಲಕ್ಷ ಲಕ್ಷತ್ತು ಬಹುಶಃ ಕೋಟಿಡೆ ಆ ಮಣ್ಣದ ಗೊಂಬೆಲು ಪರಕೆದ ಉರುಟು ಬೈದಿನಿ ನಮ್ಮ ತೂಪ ನೆತ್ತ ಬಗ್ಗೆ ಕುಡಲತ್ತ ತಿರಿಗ ಬಲೆ ಎಲ್ಲ ಓಂ ಶಿವೋಹಂ ಓಂ ಶಿವೋಹಂ ರುದ್ರನಾಮಂ ಭಜೇಹಂ ಭಜೇಹಂ ಓಂ ಶಿವೋಹಂ ಓಂ ಶಿವೋಹಂ ರುದ್ರನಾಮಂ ಭಜೇಹಂ ಭಜೇಹಂ ವೀರಭದ್ರಾಯ ಅಗ್ನಿನೇತ್ರಾಯ ಘೋರ ಸಂಹಾರಃ सकल लोकाय सर्वभूताय सत्य साक्षात्करा ओम शिवोहम ओम शिवोहम रुद्रनामं भजेहं भजेहं ಶ್ರೀ ಸದಾಶಿವ ರುದ್ರ ದೇವಸ್ಥಾನ ಬೆಳ್ತಂಗಡಿ ತಾಲೂಕದ ಒಂಜಿ ಗ್ರಾಮೀಣ ಪ್ರದೇಶ ನಡ ಗ್ರಾಮದ ಸುರಿಯ ಪಂಡದ ಈ ಒಂಜಿ ಪ್ರದೇಶ ಉಡಿಪುನಂಚಿತ್ತಿನ ಒಂಜಿ ದೇವಸ್ಥಾನ ಸುಮಾರು 80 ವರ್ಷದ ಹೆಚ್ಚಿನ ನೆಕ್ಕೊಂಜಿ ಇತಿಹಾಸ ಉಂಡು. ಈ ದೇವಸ್ಥಾನದ ವಿಶೇಷ ದಾಯಿತ ಪಂಡ ಮುಲ್ಪದ ಮಣ್ಣದ ಪರಕೆದ ಒಂಜಿ ಸಂಪ್ರದಾಯ ಬೇತೆ ಮಾತ ಶಿವ ದೇವಸ್ಥಾನದಲ್ಲಿ ಈ ದೇವಸ್ಥಾನ ನೋಡಲ ಹಣ್ಣುಕಾಯಿ ರುದ್ರಾಭಿಷೇಕ ಸರ್ವಸೇವೆ ಕರ್ಪೂರ ಆರತಿ ರಂಗಪೂಜೆ ಈ ಮಾತ ಸೇವೆಯಲ್ಲಿ ನಡಪುಬ ಅಂಡ್ ವಿಶೇಷತೆ ದಾಯ್ತ ಪಂಡ ಈ ದೇವಸ್ಥಾನಡು ಒಂಜಿ ಮಣ್ಣದ ಪರಕೆದ ಸಂಪ್ರದಾಯ ಭಕ್ತಾದಿಲು ಅಕ್ಲೆಗೆ ಬತ್ತನ ಒವೆ ಒಂಜಿ ಸಂಕಷ್ಟ ಇಪ್ಪು ಅವು ಪರಿಹಾರ ಆವೊಂದು ಅತಂಡ ಒವೆ ಒಂಜಿ ಇಷ್ಟಾರ್ಥ ಉಂಡು ಅವು ನೆರವೇರೋಡು ಪಂಡದು ಸೂರ್ಯದೇವರಿಗೆ ಪರಕೆ ಪನ್ಪೇರು ಅವು ಪರಕೆ ಪನ್ಪನ ಒಂಜಿ ಮಣ್ಣದ ಪರಕೆನೇ ಸಂದಾಭಯ ಪಂಡದಂದು ಉದಾಹರಣೆಗೆ ಒರಿಯಾಗ ಒಂಜಿ ಇಲ್ಲು ಕಟ್ಟೋಡೊಂದು ಒಂಜಿ ಮನಸ್ಸಿಗೆ ಭಾವನೆ ಬತ್ತಂಡ ಇಲ್ಲು ಕಟ್ಟದ ಎಡ್ಡ ರೀತಿದ ಅಂಡ ಸೂರ್ಯದೇವರಿಗೆ ಒಂಜಿ ಇಲ್ಲದ ಮಣ್ಣದ ಪ್ರತಿರೂಪನ ಒಪ್ಪಿಸಾಬೆ ಪಂಡದಂದು ಅವೇ ರೀತಿ ಒಂಜಿ ಜೋಕ್ಲೆ ಮದಿಮೆ ಆವಡು ಪಂಡ ಒಂಜಿ ಮದಿಮೆಲಿನ ಒಂಜಿ ಗೊಂಬೆನ ಒಪ್ಪಿಸಾಬೆ ಪಂಡದಂದು ಜೋಕ್ಲು ದಾದಿನಕ್ಲಿಗೆ ಜೋಕ್ಲು ಆವಡೊಂದು ಪಂಡ ಮಣ್ಣದ ಬಾಲೆ ತೊಟ್ಟಿಲದ ಒಂಜಿ ಪರಕ್ಕಿನ ಒಪ್ಪಿಸಾಬೆ ಅಂದೆ ಅಂಚೆನಿ ಒಂಜಿ ಆರೋಗ್ಯದ ಸಮಸ್ಯೆ ಬತ್ತಂಡ ದೇಹದ ಆರೋಗ್ಯ ಬಂಡ ದೇಹದನಿ ಒಂಜಿ ಪ್ರತಿರೂಪ ಮಲ್ಪುನ ಆತನ ಅಂಗಾಂಗೊಲೆಗೆ ಕೈಯ ಕಾರ ಹೃದಯ ಆ ರೀತಿಲ
ಅಂಡ್ ವಿಶೇಷತೆ ಹೆಂಚಿನ ಮಂಡ ಪ್ರಾರ್ಥನೆ ಮಲ್ತೊನ್ನ ಪ್ರಾರ್ಥನೆ ನೆರವೇರಿದಾಯ ಬುಕ್ಕ ನಮ್ಮ ಹೆಂಚಿನ ಪ್ರಾರ್ಥನೆ ಮಲ್ಕ ಈಡೇರಿದಾಯ ಬುಕ್ಕ ಐನ್ನೇ ಒಂಜಿ ಮಣ್ಣದ ಪ್ರತಿರೂಪನು ದೇವರಿಗೆ ಒಪ್ಪಿಸಾವನ ಸಂಪ್ರದಾಯ. ಈ ರೀತಿಯಾದ ಮಣ್ಣದ ಪರಕೆದ ಸಂಪ್ರದಾಯ ಈ ದೇವಸ್ಥಾನ ನಿರಂತರವಾದ ಶತಮಾನದ್ದು ನಡತೊಂದು ಬರ್ತದೆ. ಒಂದು ಏಪ ಶುರುವಾಂಡು ಎಂಚೆ ಶುರುವಾಂಡು ಬರ್ಪಣಕ್ಕೆ ಒಂಜಿ ಒವ್ವೆ ಒಂಜಿ ಮೂಲಾಧಾರ ದಾಲ ಇಜ್ಜಿ ಪನ್ಪೇರು ಶಿವ ಮಣ್ಣದ ಬಗ್ಗೆ ಪ್ರೀತಿ ಪಂಡದಂದು ಬೊಕ್ಕ ಅತಿ ಬಡವರೆಗ್ಲ ಬಹುಶಃ ಒಂಜಿ ದುಡ್ಡು ದಾಂತಿನ ಸಂದರ್ಭಡ್ಲ ಇಪ್ಪು ಬೊಳ್ಳಿ ಬಂಗಾರ ಬೇತೆ ದೇವಸ್ಥಾನ ಉಂಡ ಬೊಳ್ಳಿ ಬಂಗಾರ ದುಡ್ಡು ಇಜ್ಜಂದಿನ ಸಂದರ್ಭಡ್ಲ ಬರೀ ಹಳ್ಳಿದ ಬಡ ರೈತೆ ತಂಡ ಪಾಪದಕ್ಲು ಒಂಜಿ ಮಣ್ಣಿಡೆ ಗೊಂಬೆನ ಮಲ್ಪಾದ ಐನ್ನೆ ಒಪ್ಪಿಸವನ ಸಂಪ್ರದಾಯ ಆರಂಭ ಅನ್ನದಾನ ಐಕ್ ನಿಖರವಾಯಿನ ಒಂಜಿ ಮಾಹಿತಿ ಇಜ್ಜಿ ಅಂಡ ಶತಮಾನೊಡ್ದು ಈ ಮಣ್ಣದ ಪರಕೆ ನಿರಂತರವಾದ ನೆರವೇರೊಂದುಂಡು ನೆಕ್ ಸಾಕ್ಷಿಯಾದ ಅಲ್ಪ ದೇವಸ್ಥಾನದ ಬರಿಟೆ ಒಂಜಿ ನಮ್ಮ ಪರಕೆದ ಬನ ಪನ್ಪ ಅಲ್ಪ ಈ ರೀತಿ ಭಕ್ತಾದಿಲು ಅಕಲ್ನ ಪರಕೆ ಈಡೇರಿನ ಹಿಡ್ದೊಕ್ಕ ದೇವಸ್ಥಾನಗೂ ಪರಕೆ ಸಂದಾಯಿನಂಚಿತ್ನ ಮಣ್ಣದ ಗೊಂಬೆಲೆನ್ನು ಶೇಖರಣೆ ಮಲ್ಪನ ಒಂಜಿ ಮೂಲಸ್ಥಾನ ಉಂಡು. ಅಲ್ಪ ಇನಿ ಕೋಟಿಗಟ್ಟಲೆ ಈ ಮಣ್ಣದ ಗೊಂಬೆಲ್ನ ಶೇಖರಣೆ ಆತನು ಅವೇ ಈ ದೇವಸ್ಥಾನದ ಕಾರ್ಣಿಕಲ ಏತು ಜನತ್ತ ಒಂಜಿ ಸಂಕಷ್ಟ ಪರಿಹಾರ ಆತನು ಇಷ್ಟಾರ್ಥ ನೆರವೇರಿದಿನ ಪನ್ಪಣಕ್ಕೆ ಒಂಜಿ ಸಾಕ್ಷಿಯಾದ ಅಲ್ಪ ಉಂಡು. ಈ ದೇವಸ್ಥಾನದ ಬಗ್ಗೆ ಒಂಜಿ ಐತಿಹ್ಯ ಎಲ್ಲ ಉಂಡು. ಈ ಊರಿಗೂ ಸೂರ್ಯ ಅಂದ ಪುದರೆಂಚೆ ಬತ್ತಂಡು ಪನ್ಪಣೈತ ಬಗ್ಗೆ ಎಲ್ಲ ಒಂಜಿ ಐತಿಹ್ಯ ಉಂಡು. ಮುಲ್ಪ ಎಂಚೆ ಪಂಡ ಭಾರೀ ವರ್ಷಗೂ ದುಂಬು ಪುರಾಣ ಕಾಲಡು ಈ ಒಂಜಿ ಪ್ರದೇಶಡು ಒಂಜಿ ಋಷಿ ತಪಸ್ಸು ಮಲ್ತೊಂದಿತ್ತೇರು ಪನ್ಪಣ ಒಂಜಿ ಐತಿಹ್ಯ. ಭೃಗು ಮಹರ್ಷಿನ ಶಿಷ್ಯ ವೃಂದದಾರು ಮುಲ್ಪ ತಪಸ್ಸು ಮಲ್ತೊಂದಿತ್ತೇರು. ಆರ್ನ ತಪಸ್ಸಿಗೆ ಒಲಿನ ಶಿವಪಾರ್ವತಿ ಪ್ರತ್ಯಕ್ಷ ಆಪೇರು ಅಂಚ ಆರೆಗೆ ವರ ಕೊರ್ಪೇರು ಅಂಚೆ ಈ ಕ್ಷೇತ್ರ ಪುಣ್ಯಕ್ಷೇತ್ರ ಆಪುಣುಂದು ನೆತ್ತ ಕುರುಹಾದ ದೇವಸ್ಥಾನದ ಬರೀ ಟೆಂಚಿನ ಪರಕೆ ಬನ ಅಂದ ಪನ್ಪ ಅಲ್ಪ ರಡ್ಡು ಲಿಂಗ ಸ್ವರೂಪಿ ಶಿಲೆಕ್ಕುಲ್ಲ ಆ ಒಂಜಿ ಶಿವ ಬೊಕೊಂಜಿ ಪಾರ್ವತಿ ಪನ್ಪೇರು ಅಲ್ಪ ಎದುರುಡು ಒಂಜಿ ಪಾದದ ಶಿಲಾಮಯ ಒಂಜಿ ಗುರುತುಲ ಉಂಡು ಅವು ಆ ಋಷಿಕಲ್ನ ಪಾದದ ಗುರುತು ಪನ್ಪೇರು ಅಂಚ ಮುಲ್ಪ ಒಂದು ದೇವರ ಪ್ರತ್ಯಕ್ಷ ಆಯ್ನ ಸ್ಥಳ ಅಂದಲ ಪನ್ಪೇರು. ಅಂಚಿನಿಂದ ಕಾಲಕ್ರಮೇಣ ಆ ಪ್ರದೇಶ ಕಾಡಿಡ್ದು ಆವೃತವಾದ ಪೋದಿಪ್ಪುಂಡು. ಇಂಚೆನಿ ಏತೋ 1000 ವರ್ಷದ ದುಂಬು ಒಂಜಿ ಹಳ್ಳಿದ ಪೊಂಜು ಅಲ್ಪ ಈ ಇಲ್ಲದ ಒಂಜಿ ನೆಕ್ಕ ಸಲದು ಈ ತಪ್ಪು ಕಡಪರ ಬರ್ಪೋಲ್ಗೆ ಅವನು ಕಡುಪುನಾಗ ಈ ಕತ್ತಿ ಆ ಶಿಲೆಕ್ಕೆ ತಾಗೊಂಡು ಶಿಲೆಕ್ಕೆ ತಾಗಿದವರು ನೆತ್ತೆರು ಬತ್ತನು ಪನ್ಪಣ ಒಂಜಿ ಐತಿಹ್ಯ ಉಂಡು. ಅಲ್ಲಿ ವರೋನಿ ಪೋಡಿಗೆ ಅದು ಅಲ್ಲಿ ನಾವು ಬರೀ ಟೈಪ್ನ ನಮ್ಮ ಮಗೆ ಎಲ್ಲೇ ಒಂಜಿ ಆಣು ಆ್ಯನ ಓ ಮಗ ಸುರೇಯ ಅಂದ್ರೆ ಎಪ್ಪು ಬೋಲಿಗೆ ಅಂಚೆ ಇವ್ರಿಗೂ ಸುರೇಯ ಅಂದ ಪುದರ್ ಬತ್ತಂಡು ಬೊಕ್ಕ ಅಲ್ಪ ಬಲ್ಲೆನೆ ಪೂರ ಬುಡುಪಾತುನಾಗ ಅಲ್ಪ ರಡ್ಡು ಶಿಲೆಕ್ಕಲಿತ್ತ ಶಿವಪಾರ್ವತಿನ ಒಂಜಿ ಪಾದದ ಗುರುತಿತ್ತಂಡು ನೆನ್ನು ತೂದು ಈ ಗ್ರಾಮದ ಮುಖ್ಯಸ್ಥರು ಸಾಮಂತರು ಎಂಕಲ್ನ ಈ ಕುಟುಂಬದ ಭಾರಿ ದುಂಬುದ ಹಿರಿಯರೆಂದು ಪನ್ಪೇರು ಸೂರ್ಯಗುತ್ತು ಮನೆತನದಕ್ಲೆ ಊರದಕ್ಲನ ಸಹಕಾರದೆ ತಂದು ಒಂದು ಪುಣ್ಯಕ್ಷೇತ್ರ ನಡೆದ್ರೆ ದೇವಸ್ಥಾನ ನಿರ್ಮಾಣ ಮಲ್ತೇರು ಪನ್ಪಣ ಒಂಜಿ ಐತಿಹ್ಯ ಉಂಡು. ಆ ರೀತಿಯಾದ ಈ ದೇವಸ್ಥಾನ ಆರಂಭ ಅಂಡು ಶತಮಾನದ ದುಂಬು ಬಂಡದು ಬೊಕ್ಕ ಈ ಊರಿಗೂ ಸುರೇಯ ಅಂದಲ ಪುದಾರ್ ಬತ್ತಂಡು ಇತ್ತೆಲ್ಲ ಇನಿ ಭಕ್ತಾದಿಲು ಪರಕೆದ ರೂಪಡು ಕೊಣತನ ಒಂಜಿ ಎಂಚಿನ ಪರಕೆ ಉಂಡು. ಐನ್ ದೇವಸ್ಥಾನಡು ಒಂಜಿ ಸೇರು ಅರಿ ಒಂಜಿ ತಾರೆ ಬೊಕ್ಕ ಕಾಣಿಕೆ ಈ ರೂಪಡು ಅಲ್ಪ ದೇವರಿಗೆ ಸಲ್ಲಿಸವನ ಪುರೋಹಿತರೆಡ ಕೊರ್ಪುನ ಮಧ್ಯಾಹ್ನದ ಮಹಾಪೂಜೆ ಆದ ಪುರೋಹಿತರು ನೆನ್ನು ಯಾನಿತ್ತೆನಿ ಪನ್ಯ ಪರಕೆದ ಬನಕ್ಕೊಣೋದು ಅಲ್ಪ ಆ ಶಿವ ಪಾರ್ವತಿ ಮೂರ್ತಿಲೆಗೆ ಪೂಜೆ ಮಲ್ಪುವೇರು ಬೊಕ್ಕ ಈ ಮಣ್ಣದ ಪರಕೆನು ಆ ಒಂಜಿ ಎಲ್ಲಿಯ ಕಾಡದಲ ಕೈಪಿನ ಬನೊಟ್ಟು ದೀಪೇರು ಒಂದು ನಿತ್ಯ ನಿರಂತರವಾದ ನಡತೊಂದು ಬರೋದು ಉಂಟು. ಒಂದೊಂಜಿ ವಿಶೇಷ ಹರಕೆ ಸಂಪ್ರದಾಯ ತನ್ನ ಮಣ್ಣದ ಪರಕೆದ ಸಂಪ್ರದಾಯ ಅಂತ ಪನ್ಪೇರು. ಬೊಕ್ಕ ಒಂದು ಇತ್ತೀಚಿನ ದಿನೊಟ್ಟು ಇಂಚಿಪ್ಪ ದುಂಬು ಬಾರಿ ಈ ಊರದಕ್ಲು ಮಾತ್ರ ನಡ ಗ್ರಾಮ ಆತನ ಬೆಳ್ತಂಗಡಿ ತಾಲೂಕು ಆತನ ಈ ಪ್ರದೇಶದ ಜನಕ್ಕಳು ಮಾತ್ರ ಈ ಊರಿಗೂ ಬರ್ಪೇದಿರು ದಾಯಪಂಡ ಬರ್ರ ಸರಿಯಾದ ಮಾರ್ಗದ ವ್ಯವಸ್ಥೆ ಇತ್ತಿಜಿ ಮಾಹಿತಿದ ಕೊರತೆ ಇತ್ತು ಅಂಡ ಈ ಮಾಹಿತಿದ ಒಂಜಿ ಅಭಿವೃದ್ಧಿ ಆಯ್ಬುಕ್ಕ ಮಾಧ್ಯಮದ ಮೂಲಕ ಪೇಪರ್ ಇಪ್ಪು
ಟಿ ವಿ ಬೇತೆ ಬೇತೆ ಮಾಧ್ಯಮದ ಮೂಲಕ ಜನಕ್ಕಲೇ ಗೊತ್ತಾದ ಈ ಪ್ರದೇಶದ ಕಾರ್ಣಿಕ ಇನ್ನಿತ್ತೆ ಕೇವಲ ನಡಗ್ರಾಮ ಮತ್ತು ಬೆಳ್ತಂಗಡಿ ತಾಲೂಕು ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆ ಮತ್ತು ಇಡೀ ರಾಷ್ಟ್ರಗೆ ಒಂದೆತ್ತ ಒಂಜಿ ಕೀರ್ತಿ ವ್ಯಾಪಿಸಾದಂದ್ರೆ ಅಂಚಾದ ಇನ್ನಿತ್ತೆ ಭಕ್ತಾದಿಲು ಬೇತೆ ಬೇತೆ ಊರುಡ್ದು ನಿರಂತರ ನಿತ್ಯ ಬರೋಂದಿಪ್ಪು ಬೇರೆ ಬತ್ತದ ಮೂಲು ದೇವರನ್ನ ದರ್ಶನ ಪಡೆದು ಅಕ್ಲೆಗೆ ಆ ಒಂಜಿ ಪುನೀತರಾದ ನಿರಂತರ ಬೊಕ್ಕಲ ಪ್ರತಿ ವರ್ಷ ಬರೋಂದಿಪ್ಪು ಬೇರೆ ಬತ್ತನಂಚಿಂದ ಭಕ್ತಾದಿಲೆಗ್ಲ ಬೋಡಪ್ಪನ ಮಾತ ವ್ಯವಸ್ಥೆಯ ಮೂಲು ಎಂಕಲು ಆಡಳಿತದ ಪರವಾದ ಮಲ್ತೊಂದುಲ್ಲ ಸೂರ್ಯಗುತ್ತು ಮನೆತನದ ಆಡಳಿತಗೂ ಒಳಪಟ್ಟಿನ ಈ ದೇವಸ್ಥಾನನು ಮುಲ್ಪ ಅತ್ಯಂತ ವ್ಯವಸ್ಥಿತವಾದ ಬತ್ತನ ಅಕ್ಲೆಗೆ ಪರ್ರಾಗ ನೀರು ಇಪ್ಪು ಅತಂದ ಅಕ್ಲೆಗೆ ಬೋಡಪ್ಪನಂಚಿತ್ತನ ಒಂಜಿ ಬೇತೆ ಬೇತೆ ಮೂಲಭೂತ ಸೌಕರ್ಯಗಳು ಇಪ್ಪಡು ವೆಹಿಕಲ್ದ ಪಾರ್ಕಿಂಗ್ ಇಪ್ಪು ಅತಂಡ ಟಾಯ್ಲೆಟ್ದ ವ್ಯವಸ್ಥೆ ಇಪ್ಪು ಒಂದು ಪೂರ ವ್ಯವಸ್ಥೆ ಎಲ್ಲ ಮುಲ್ಪ ಪರಿಪೂರ್ಣವಾದ ನಡಪಡವನ್ನು ಕೊರೊಂದುಂಡು ಅಂಚೆನಿ ಮಧ್ಯಾಹ್ನದ ಭೋಜನದ ವ್ಯವಸ್ಥೆ ಎಲ್ಲ ಮೂಲು ಅನ್ನದಾನದ ವ್ಯವಸ್ಥೆ ಎಲ್ಲ ಮಧ್ಯಾಹ್ನ 12:45 ಗಂಟೆ ಹಿಡಿದು 3 ಗಂಟೆ ಮುಟ್ಟ ನಿರಂತರವಾದ ನಡಪಡವನ್ನು ಕೊರೊಂದುಂಡು ಬತ್ತನ ಭಕ್ತರೆಲ್ಲ ಭಾರಿ ಸಂತೋಷದ ಮೂಲ ಬತ್ತದು ಪುನೀತರಾದ ಪೋಂದುರ್ಲಿರಿ ಇಂಚಿಪ್ಪಂತೂ ಮಲ್ಲ ಮಲ್ಲ VIP ನಕ್ಲ ಬರೋಂದುಲ್ಲೇರಿ ದೇವೇಗೌಡರು ಬತ್ತಿತ್ತೇರಿ ಆತನ ಅನೇಕ ಸಚಿವರ ನಕ್ಲಿಡೆ ಬರೋದಿತ್ತೇರಿ ಇಂಚಿಪ್ಪ ಎಲೋಯರಾಯ ಸ್ವಾಮಿ ಕೃಷಿ ಸಚಿವರು ಸಿದ್ದರಾಮಯ್ಯರ ಮಗೆ ಇಂಚಿಪ್ಪ ಬತ್ತಿತ್ತೇರಿ ಅನೇಕ ಸಚಿವರು ಬರೋಂದುಲ್ಲೇರಿ ಚಿತ್ರರಂಗದ ಗಣ್ಯರೇ ಮುಖ್ಯವಾದ ಭಾರತಿ ವಿಷ್ಣುವರ್ಧನ್ ನಿರಂತರವಾದ ಬರೋಂದಿಪ್ಪೇರಿ ಚಿತ್ರನಟಿ ಯಶ್ ಅಂತೂ ಅವ್ರನ್ನ ಓವೇ ಸಿನಿಮಾ ರಿಲೀಸ್ ಅವರ ದುಮ್ಮು ಹೆಚ್ಚಾದಿದೆ ಬರ್ತದೆ ಪ್ರಾರ್ಥನೆ ಸಲ್ಲಿಸಾದ ಪೋಪಿರ್ಬೇಕಾವು ಕೂಡ ಈಗ ಯಶಸ್ಸು ದಿಕ್ಕಿಬೇಕು ಕೂಡ ಬರ್ಪಣಂಚಿತ್ನ ಅಂಚೆ ಅನೇಕ ಚಿತ್ರರಂಗದ ಘಟಾನುಘಟಿಲಿಡೆ ಬರ್ಪಣಂಚಿತ್ನ ಒಂಜಿ ಮಾತ್ರೆಗಳ ದಾಯ್ತ ಪಂಡ ಸೂರ್ಯ ದೇವಸ್ಥಾನ ಬತ್ತಂಡ ಅಕ್ಲನ ಪ್ರಾರ್ಥನೆ ಈಡೇರಂಡು ಬೊಕ ಮನಸ್ಸಿಗೆ ಒಂಜಿ ಭಾರಿ ಶಾಂತ ಪ್ರಶಾಂತತೆ ತಿಕ್ಕೊಂಡು ಮನಸ್ಸಿಗೆ ನೆಮ್ಮದಿ ಶಾಂತಿ ತಿಕ್ಕೊಂಡು ಮನಪಣ ಕೂಡ ಭಾವನೆ ಅಂಚೆನ ಎಂಕ್ಲೆಗ್ಲ ಆಡಳಿತದ ಅಕ್ಲೆಗ್ಲ ಇಂಥ ಬಗ್ಗೆ ಭಾರಿ ಸಂತೋಷ ಉಂಡು ದಾಯಪಂಡ ಇನಿ ಒಂಜಿ ಹಳ್ಳಿ ಮೂಲೆ ಹಿಡಿತಂಡಲ್ಲ ಇನಿ ಮೈಸೂರು ಬೆಂಗಳೂರು ಬೇತೆ ಬೇತೆ ವಿದೇಶದ ಇಡೇ ಭಕ್ತಾದಿಲು ಬರ್ಪುಣ ಒಂದು ಎಂಕ್ಲೆಗ್ಲ ಆ ರೀತಿಯ ಒಂಜಿ ಭಕ್ತರನ್ನು ಮೂಲ ಬರ್ಪುಣ ಅಕ್ಲೆ ವ್ಯವಸ್ಥೆ ಮಲ್ಪುಣ ಒಂಜಿ ಸುಯೋಗ ಅಂತ ಎಂಕ್ಲಿಗೆ ರಾಯ್ತೊಂದು ಎಡ್ಡೆ ರೀತಿ ಮೂಲು ಮಾತ ವ್ಯವಸ್ಥೆಯನ್ನು ಮಲ್ತೊಂದು ಅಂಚನೆ ಪಂಡಿ ಪರಕೆಯನ್ನು ಬೂಟು ನಂಚುತ್ತಿನ ಪೊರ್ತುಡು ಖಾಲಿ ಆ ಮಣ್ಣದ ಗೊಂಬೆನ ಕಂತಂಡ ಯಾವಜಿ ಐತ ಒಟ್ಟುಗು ಒಂಜಿ ಸೇರು ಅರಿ ಮುಗಡುಳ್ಳ ತಾರೈ ಬಜ್ಜೈ ಬಚ್ಚರಿ ಒಂದು ಪೂರ ಕೊರ್ಪಿನಂಚಿತ್ತಿನ ಕ್ರಮಲ ಉಂಡು ಆ ಕ್ರಮದಾದ ಪಂಪಿನೇನು ಮುಲ್ಪದ ಕ್ಷೇತ್ರದ ಅರ್ಚಕೇರು ಪಂಪಿರು ಅತಂದನಿಗೆ ಬೋರ್ಡ್ ಬೋಡ್ತಿನಂಚಿತ್ತಿನ ಮಾತ ವ್ಯವಸ್ಥೆ ಎಲ್ಲ ಉಂಡು ಅಂಚಂದು ಸೂರ್ಯ ದೇವಸ್ಥಾನ ಇನಿ ಖಾಲಿ ಕರ್ನಾಟಕಡು ಮಾತ್ರ ಬೇತೆ ಬೇತೆ ರಾಜ್ಯುಡ್ಲ ಉದರುಂದೆ ತೊಂದಳು ಯಾಪಣ್ಣ ಮಲಮಲ್ಲ ಸಾಧಕರ್ನ ಕುರು ಈ ಜಾಗಕ್ಕೆ ಪ್ರಾರ್ಥನೆ ಮಲ್ತೊಂದಿಡ್ದು ಬಕ್ಕ ಅಕಲ್ನ ಕ್ಷೇತ್ರಡು ಗೆಲ್ಮನಾತಿನ ನಮ್ಮ ಏನೊಂದಿಲ್ಲ ತೊಂದಿಲ್ಲ ಏಕೆ ಉದಾಹರಣೆ ಅದು ಸನ್ಮಾನ್ಯ ಶ್ರೀ ದೇವೇಗೌಡರು ಈ ದೇಶದ ಪ್ರಧಾನಿಯಾದಿತ್ತಿನಾರ್ಲ ಈ ಒಂಜಿ ಕ್ಷೇತ್ರದ ಕಾರ್ಣಿಕದ ಕಥೆಗಳನ್ನ ಕೇಂದ್ರ ಬೈದರು ಯಶ್ ಒಂಜಿ ಪೊರ್ತರು ಕನ್ನಡ ಸಿನಿಮಾಡು ಒಂಜಾತ್ ಬಂಗ ಬುಡುಪಿನಂಚಿತ್ತಿನ ಪೊರ್ತರು ತಾನು ಮಲ್ತಿನ ಸಿನಿಮಾ ಗೆಂದೋಡು ಪನ್ನಂಚಿತ್ತಿನ ಉದ್ದೇಶ ದೀಡೊಂದು ಈ ಒಂಜಿ ಕ್ಷೇತ್ರಗ ಪರಕೆ ಪಂಡಿನ ಬಕ್ಕ ಅವ್ರನ್ನ ಸಿನಿಮಾ 100 ದಿನ 25 ವಾರ ಬಲ್ತನು ಐದು ಬಕ್ಕ ಯಶ್ ಪ್ರತಿ ಒಂಜಿ ಸಿನಿಮಾ ಮಲ್ಪನಂಚಿತ್ತಿನ ಪೊರ್ತುಡ್ಲ ಈ ಜಾಗಗೆ ಇವತ್ತು ಪರಕೆ ಬಂದೊಂದುಲೇರು ಅಂಚಾತ್ರ ಇನ್ನು ಖಾಲಿ ಕನ್ನಡೋಡು ಮಾತ್ರ ಯಶ್ಗೆ ಪುದರುಪುನತ್ ರಾಕಿಂಗ್ ಸ್ಟಾರ್ ರಾಕಿ ಭಾಯ್ ಇನಿ ಇಡೀ ಭಾರತಡೆ ಒಂಜಿ ಪುದರ್ ಮಲ್ದಿನಂಚಿತ್ತಿನ ನಾಯಕ ನಟ ಅದು ಬುಲೆದರು ಅಂಜನೆ ಭಾರತಿ ವಿಷ್ಣುವರ್ಧನ್ ಕನ್ನಡದ ಅಭಿನೇತ್ರಿ ಪಂಜಿನಂಚಿತ್ತಿನ ಬಿರ್ದಾಲಿ ತೊಂದಿನಂಚಿತ್ತಿನ ಭಾರತಿ ವಿಷ್ಣುವರ್ಧನ್ಲ ಈ ಜಾಗಗೆ ಏಪಲ ಬರೋಂದೇ ಉಳ್ಳೇರು ಮುಲ್ಪದ ಕ್ಷೇತ್ರದ ಕಾರ್ಣಿಕಲು ಪುರ ತೆರೆದು ಆರ್ಲ ಅಂಚನೆ ಪ್ರತಿಯೊಂಜಿ ಪೊರ್ತುಡ್ಲ ಮುಲ್ಪದ ದೇವರನ್ನು ನೆನವರಿಕೆ ಮಲ್ತೊನ್ವೇರು ಅಂಚಿತ್ತಿನ ಒಂಜಾತಿ ಜನ ಮಲಮಲ್ಲ ಸಾಧಕರ್ನಕುಲು ಬೇತೆ ಬೇತೆ ಕ್ಷೇತ್ರದ ಗಣ್ಯರ್ನಕುಲು ಈ ಜಾಗಕ್ಕೆ ಬರೋಂದೇ ಉಳ್ಳೇರು ದ ಪಂಡ ಮುಲ್ಪ ಎನ್ನು ದಿನ ಪೂರ ಊಲ ಪೊಟ್ಟಾತಜಿ
ಪಂತಿನ ಪೂರ ಪಲಿಪುಡು ಪನ್ನಂಚಿತ್ತಿನ ಪಾತ್ರ ಖಾಲಿ ನಂಬಲಿಗೆ ಅದು ಮಾತ್ರ ಉರಿದಿಜಿ ಇನಿಕ್ಲ ನಿಜ ಆದುಂಡು ಅಂಚಾತ್ರ ಸೂರ್ಯ ದೇವಸ್ಥಾನ ಇನಿ ಮಾತೆರೆಗ್ಲ ಪರಿಚಯ ಪುನಂಚಿತ್ತಿನ ಒಂಜಿ ಕಾರ್ಣಿಕದ ಕ್ಷೇತ್ರ ಆದ ಬುಲೆದನು ಬಂದರೆ ಮುಲ್ಪದ ಈ ಮಾತ ಕಥೆಗಳಿಂದ ಕೆನ್ನಗ ನಮ್ಮ ಬೈಡ್ ಬರ್ನಂಚಿತ್ತಿನ ಒಂದು ಶಬ್ದ ಎಲ್ಲ ಕಥೆನೆ ಎಲ್ಲ ಕಥೆನೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ದಾವಣಗೆರೆ, ನಿಪ್ಪಾನ್ ಪೇಂಟ್ಸ್, ಅಸ್ತ್ರ ಗ್ರೂಪ್, ಸದ್ಗುರು ಸೋಪ್.